ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮತ್ತೆಲ್ಲ ಸೌಖ್ಯ ಅನ್ನೋದಿದೆ. ನಾನು ಕಾಲೇಜ್ పోతే ಬತ್ತು ಕೊಲ್ಲುದೇ ಅದೇ. ಸೊ ಕಾಲೇಜ್ ಬಂದಾಗ ಕಾಲೇಜ್ ಬಂದಾಗ ನಾನು ಲಾಕ್ ಮಂತುಜಿ. ಸೊ ಏಪಲ ಮಂತ್ ನಾವು ತೀಯಲ್ಲ ಬೋರಾಪನತ ಸೊ ಅಂಚ ಹೇಪಾನವ್ರ ಮನ್ಪಕ ಬಂದಾಂಡು. ಸೊ ನೀ ಸಂತೆಗೆ పోದಿತ್ತೇನು ಅಂಚ ಏನ ರೆಡ್ ಫ್ರೆಂಡ್ಸ್ನಾಗ್ಲಿ ಇಜ್ಜಂಡು ಅಕ್ಲಿಜ್ಜಂಡು ಲಾಗುಲತ್ ಎಡ್ಡೆ ಆಪುಜಿ ಅಂಚ ಲಾಗ್ ಮಂತುಜಿ ಜನ ಸಂತೆ ಓಪನ್ ಇದೆ ಮಂತದ್ವೆ. ಸೊ ನೆಕ್ಸ್ಟ್ ಟೈಮ್ ಇಂಗ್ಲ ಬೋಂಡ ಖಂಡಿತ ನಾನು ಲಾಗ್ ಮಲ್ಪೆ ಸಂತೆದ. ಸೊ ಅಂಚ ಸಂತೆರ್ದು ಹಾಗೆ ನೂಡಲ್ಸ್ ತೊಂಡೆ 25 నేను నూడిల్స్ కొంతదే నూడిల్స్ ತೊಜ್ಪವೆ ಅಂಚನೆ ಮಲ್ಪ ಒಡ್ಲೈತೆ. ಸೊ ಮಲ್ಪನೇನೆಲ್ಲ ತೊಜ್ಪವೆ. ಸೊ ಎಂಕ್ಲ ಆತ ಗೊತ್ತುಜಿ ನನ್ನ ಫ್ರೆಂಡ್ ಬಂಡಲು ಇಂಚೆ ಮನ್ಪೆರ ಬಂದು. ಸೊ ಎಲ್ಲ ಒಂಚೂರು ಕ್ರಿಯೇಟಿವಿಟಿ ರುಚಿಯೋದನ ಮನ್ಪಗ ಬಂದು. ಸೊ ತೂಕ ಸಸುಗಿಸಿದಲ್ಲ ಪಾಟ್ರುಂಡ ಅಂದ್ ಗೊತ್ತುಜಿ ಎಂಕ್ಲೆಲ್ಲ ಇಜ್ಜಿಲ್ಲ. ಸೊ ಇತ್ತನೇಟ್ ಮಲ್ತೊಂದು ಪೋಪ್ನ ತೂಕ ಇಂಚೆ ಹಾಕೊಂಡು ಬಂದು. ಸೊ ತೊಜ್ಪವೆ ಏನಿತ್ತೆ. ಸೊ ಗೈಸ್ ಒಂದು ಬೇಕಿದೆ ನೂಡಲ್ಸ್ ಬೇಕು 25 ರೂಪಾಯಿ. ಸಂತೆ ಬಂದಿತ್ತೇನೆ ಜನದೇ ತನಕ ಬಂದು ಬುಕ್ಕೊಂಜಿ ಒಂದು ಸೋಪು ತಂದೆ ಉಂಟಾಗ ಒಂಚೂರು ಮಲ್ಲೆ ತೋಚಿಂಡು ಒಂದು ಲಂಚನೆ ಮಲ್ಲೆ ತೋಚಿನ ಜಾಸ್ತಿ ತೋಚಿನಿ ನಾನು ಜಾಸ್ತಿ ತೋಚಿಂಡು ಅಕ್ಕಿ ಕೈ ಪಡ್ನು ಕಮ್ಮಿ ರೂಪಾಯಿದ ಜಾಸ್ತಿ ತಿಕ್ಕೊಡು ಪಂಡಿತ್ತೆ ಲೇಸ್ ಬರತ್ತಡಿ 5 ರೂಪಾಯಿ ದಂಡ ಒಂದು ಈತೆ ತೊಂಡ ಸುಮಾರು ತಿತ್ತೊಂಡು ಒಂದು 10-20 ರೂಪಾಯಿ ತಿತ್ತೊಂಡು ಈತು ತೋಚಿಂಡು ಅವೇ ನಮ್ಮ ಕಡಲೆ ಮಿನಿ ಹೂವು ಅಂತ ತಿತ್ತೊನ್ನಿ ಅವು ಈತಿ ತೋಚಿಂಡು 20 ರೂಪಾಯಿ ತಿತ್ತೊನ್ನು ಅಂಚ ಅಂದೆಲ್ಲ ಮಲ್ಲೆ ತೋಚಿಂಡು ಈಗ ತಿತ್ತೊನ್ನ. ಸೊ ಕೊಂಜೆ ತೆತ್ತನ ಎಂಚ ಆಪುಂಡು ತೂಕ ಬಂದು. ಸೊ ನೆಕ್ಸ್ಟ್ ಆಯ್ತು ನಂದು ಎಡ್ಡೈತಲ್ಲ ಸೋಪು ಗೈಸ್ ಯಾನೈತೆ ನೂಡಲ್ಸನ್ನು ಬೇಯರದು ಇರ್ತೈತಿ ತೂಕ ಬೇಯ್ತಾಯಿ ಬುಕ್ಕ ಏನು ತುಜ್ಪವೆ. ಆ್ಯಂಡ್ ಗೈಸ್ ನಂದು ಸೋಸಿಯರ ಪಾತ್ರೆ ರೆಡಿ ಮಲ್ತಿರ್ತೆ ಕೊದಿದ್ದು ಮುಕ್ಕಾಲು ವಾಸಿ ಬೇಯಿನಾಗ ಅದಕ್ಕೆ ಸೋಸುವೇನು. ಸೊ ಒಂಚೂರು ಉಪ್ಪು ಬಾರ್ದು ಬೇಯ್ಪೊಂದುಲ್ಲೆ ಅತಿ. ಸೊ ಗೈಸ್ ಕೊದಿಯೊಂದುಂಡು ಮುಕ್ಕಾಲು ವಾಸಿ ಬೇಯೋಡತಿ ಜಾಸ್ತಿ ಬೇಯ್ಪೇರಲ್ಲಿ ಗೈಸ್ ಸೋಸುದಾಂಡು. ಸೊ ಇನ್ನು ಮಿತ್ತೇನು ಕೂಡ ನೀರು ಮೈತಂದಿಲ್ಲ ಸೌಂಡ್ ನೀರು ಮೈತಂದಿಲ್ಲ. ಸೊ ಎಂಕುಲು ಎಂಚನೆ ಬಂಡಲ್ಲ ಫ್ರೆಂಡ್ ಅಂತೀರ. ಗೈಸ್ ಮುಲ್ಪ ಎಣ್ಣೆ ಕಾಯ್ರದಿರ್ತೆ ಒಂದು ಕಾಯಿ ಮುಂಚಿ ಬುಕ್ಕ ಬೆಳ್ಳುಳ್ಳಿ ಬಾಡಂದಿಲ್ಲ. ಗೈಸ್ ನೀರುಳ್ಳಿ ಬಾಡಂದಿಲ್ಲ. ಗೈಸ್ ಒಂದು ಚೂರು ಫ್ರೈ ಆಂಡು. ಸೊ ನೆಕ್ಸ್ಟ್ ಕ್ಯಾಪ್ಸಿಕಮ್ ಇದ್ದಂಡ ಈಗ ಮುಂಚಿ ಮರಣಿ ಕಾಯ್ದದ ಆ ಮುಂಚಿ ಇತ್ತುಂಡು ಎಣ್ಣೆ ಪಡೊಂದಿಲ್ಲ. ಬೇಸಿತ್ತೇನು ಟೊಮೆಟೊನ ಕಡೆ. ಸೊ ಅರ್ಗಂಡಲು ಮೂರ್ತಿ ಬಾಡ್ರ ಏನು ಕಡ್ಡೆದ ಬಡ್ಡಿ ಕೊಂಚ ಕ್ರಿಯೇಟಿವಿಟಿ ಪಡು ಬಂದು. ಬೇಯಿಸಿತ್ತೇನು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡೋದಿಲ್ಲ ಚೂರು ಪಾಡೋದಿಲ್ಲ ಅದೇ. ನೆಕ್ಸ್ಟ್ ಚಿಲ್ಲಿ ಪೌಡ್ರ್ ಪಾಡೋದಿಲ್ಲ. ಖಾರ ಜಾಸ್ತಿ ಉಂಟು ನನಗೆ ಸ್ವಲ್ಪ ಜಾಸ್ತಿ ಬಾಡಿಗೆ. ಅಂಚನೆ ಉಪ್ಪು ಚೂರು ಪಾಡೋದು. ಉಪ್ಪು ಯಾಕಡೆ ಚೂರ ಈಗ ಪಾಡ್ತೇವೆ ಏನಾಗ. ಸೊ ಈಗ ಚೂರ ಪಾಡ್ನ ಒಳ್ಳೆ ಸಾಸ್ ಯೂಸ್ ಮಾಡ್ಕೊಂಡು ಇಜ್ಜಿಯನ. ಗರಂ ಮಸಾಲೆ ಉಂಡು ಚೂರು ಪಾಡ್ವೆ ಚೂರು. ಆ್ಯಂಡ್ ಗಟ್ಟಿ ಅವನು ಬರೋದೊಂದು ಅದೊಂಚೂರು ಟೊಮೆಟೊದ ನೀರೇ ಪಾಡೊಂದಿಲ್ಲ. ಒಂಚೂರು ಬೇಯಡು. ಗೈಸ್ ನಿಂದು ನೂಡಲ್ಸ್ ಎಡು ತಿಕ್ಕನಂಚಿನ ಮ್ಯಾಗಿ ಮಸಾಲ ನಿನ್ನ ಪಾಡೊಂದಿಲ್ಲ.
ಅಂಚನೆ ನಾನು ಎಕ್ಸ್ಟ್ರಾದೇ ತೊಂಡೆ ಊಲಂಡೆ 2 ಜನ ಬಂದು ಸೊ ಎಲ್ಲ ಫುಲ್ ಪಾಡೊಂದಿಲ್ಲ ಒಂಥರ ಸ್ಪೈಸಿ ಆಗ್ತದೆ ಒಂಥರ ಪರಿಮಳ ಪಡ್ಕೊಂಡು ಸೊ ಗೊತ್ತು ಜೇಂತಂದು ಫಸ್ಟ್ ಟೈಮ್ ಏನು ಮಂತಂದಿರಲೇ ದಾದಾಪುನೊಂದು ಗೊತ್ತಿದೆ ನೀರು ಮಾಡೋದಿಲ್ಲ ಸೊ ಒಂದು ಗಟ್ಟಿ ಒಂದು ಬರೋದು ಇದು ಕಜಿಪುದೆಲ್ಲ ಕಾಪುನ ಅಂದಿತ್ತೆ ಸೊ ಇತ್ತೆ ಪಾಡ್ಕವು ಮುಕ್ಕಾಲು ವಾಸಿ ಮಾತ್ರ ಬೈತನ ನೂಡಲ್ಸ್ ಸೊ ನೂಡಲ್ಸ್ ಪಾಡ್ಕ ಸೊ ನೀನು ರೆಡ್ ಕೈಲಿ ಯೂಸ್ ಮಾಡ್ತಾನೆ ನಾನು ಒಂದೇ ಕೈಲಿ ಯೂಸ್ ಮಾಡ್ತಂದಿಲ್ಲ ಸೊ ಬಂಗ ಅವನು ತಿರ್ಗಾರ ಸೊ ಹೋಟೆಲ್ದು ಲಾಯ್ ಪಬ್ಲಿಕ್ ನಮಗೆ ಲಾಯ್ ಪೈರ ಗೊತ್ತಿಲ್ಲ ನಮ್ಮ ಲಾಯ್ ಪೈರ ಕೊಂಡ ಪೂರ ತಿರ್ತಿಪ್ಪು ನೆಲ ಟಿಪ್ಪು ಐಕದು ಜಸ್ಟ್ ಮಗ್ರು ತೊಂದಿಲ್ಲ ಐತಿ ಸೊ ಚೂರು ಹೈ ಫ್ಲೇಮ್ದು ಇರ್ದು ಬೇಕು ಅನ್ನಿಲ್ಲ ಸೊ ಓಕೆ ಗೈಸ್ ಆಂಡ್ ದಾದ ಅತನಂದು ತಜಿ ಸೊ ಟೇಸ್ಟ್ ಮನ್ಪಗ ಸೊ ಗೈಸ್ ರೆಡಿ ಆಂಡ್ ಯಾ ಗೈಸ್ ಎಂಚ ತೋಚೊಂದು ಪನ್ನೆ ಸೊ ಯಾನ್ ಟೇಸ್ಟ್ ಮನ್ಪೆ ನಿಕ್ಲಿಗೆ ಎಂಚ ಆತನಂದು ಪನ್ಪೆ ಸೋಕಾದಿತ್ತನ ನಿಕ್ಲ ಟ್ರೈ ಮನ್ಪೆ ಓಕೆ ಯಾ ಗೈಸ್ ರೆಡಿ ಆಂಡ್ ನೂಡಲ್ಸ್ ಸೊ ಯಾನ್ ಕೈಟ್ಟಿ ಟೇಸ್ಟ್ ಮನ್ಪೆ ಹಿಂಗೆ ಚಮಚ ಅಂತ ಬೊಚ್ಚಿ ಯಾನೇನ ಮಂತನ ಅನ್ನೋದು ಆತ ಸೂಪರ್ ಆತನ ಖಾರ ಉಪ್ಪು ಬುಕ್ಕ ಮ್ಯಾಗಿ ಮಸಾಲ ಪಾಡ್ದು ಮತ್ತು ಪರ್ಫೆಕ್ಟ್ ಅದನ್ನು ಸೊ ಯಾ ಖಾರ ಅಂತೂ ಸರಿ ಆತನ ಇಂಚಿನ ಮತ್ತು ಸ್ಪೈಸಿ ಅದು ಬೋಡು ಸೊ ನಿಕ್ಲೆ ಖಾರ ಕಮ್ಮಿ ಬೋಡಿತ್ತನ ನಿಕ್ಲೆ ಮುಂಚಿದ ಪೊಡಿನ ಸ್ಕಿಪ್ ಮಾಡ್ಬೋದು ಜನ ಕಾಯಿ ಮುಂಚಿನ ಸ್ಕಿಪ್ ಮಾಡ್ಬೋದು ಸೊ ಕಾಯಿ ಮುಂಚಿ ಸಮೇತ ಖಾರ ಇತ್ತು ರಡ್ಡು ಕಾಯಿ ಮುಂಚಿ ಮಾಡಿದೆ ಮುಂಚ ಫಸ್ಟ್ ಟೈಮ್ ಅಂತನ ಭಾರಿ ಬಂಡ ಭಾರಿ ಶೋಕ್ ಆದಂಗೆ ಸೊ ನಿಕ್ಲ ಟ್ರೈ ಮಾಡ್ಲೆ ಓಕೆ ಸಾಸ್ ಊಲ ಬೋಡುಂದಿಜ್ಜಿ ಸಾಸ್ ಪಾಡ್ನ ಇರ್ತಂದು ಶೋಕ್ ಆತಂದು ಸತ್ಯ ಮನಡಂಗ ಹೋಟೆಲ್ ಸ್ಟೈಲ್ಲೆ ಆತಂದು ಮ್ಯಾಗಿ ಮಸಾಲ ಒಂಜಿ ಎಕ್ಸ್ಟ್ರಾ ದೆತ್ತೊನ್ನೆ ಟೇಸ್ಟ್ ಬರ್ಕೊಂಡು ಸಾಸೇ ಬೋಡುಂದು ತರ ಇಜ್ಜಿ ಸೊ ಒಂದು ಎಡ್ಡೆ ಆತಚ ಸೊ ನೆಕ್ಸ್ಟ್ ಮನ್ಪೊಲಿ ಇಂಚ ಖುಷಿ ಆತಂದು ಟೇಸ್ಟನ್ನು ಅನುಭವಿಸೋ ಒಂದು ಉಲ್ಲೇನು ಪೂರೆಲ್ಲ ಪರ್ಫೆಕ್ಟ್ ಆಯ್ತು ಸೊ ಖುಷಿ ಉಂಡು ಇಂಕ್ ಫಸ್ಟ್ ಟೈಮ್ ಅಂತದ್ದು ಸರಿ ಅಂಡತ್ತ ಐಕ ಭಾರಿ ಕಮ್ಮಿ ತೋಜುಂಡು ಜನ ನಲ್ಪ ರೂಪಾಯಿ ಮಿತ್ತಿಪ್ಪುಂಡದು ಐಕ ಆ ಪ್ಯಾಕೆಟ್ ಇದು 25 ರೂಪಾಯಿ ಸುಮಾರು ಅಂಡೈಟು ಯಾನೇ ಇತ್ತೈತೊಂದು ಇಂಚಿನ ನಾನು ರೆಡ್ಡಾವು ಮತ್ತೊಂದು ಕೈಟ್ಟಾಂಡು ಈತು ಖಾಲಿ ಅಂಡು ಚಮಚಡಿ ಇಂತದುಂಡ ಈತು ಖಾಲಿ ಆತೊಂದಿನ ಸೊ ಆಯ್ತು ಒಂಜಿ 4 ಇಂಚ್ ಈತು ಬರ್ಪುಂಡುತ್ತದೆ ಏನು ಇಂಚ ಅಂತ ತಿನ್ನಾಗ ಮೂಲು ಖಾಲಿ ಅನ್ನಗ ಪೂರ ಅರತ್ತಿಪ್ಪು ಸೊ ಅರ್ಧ ತಿನ್ನಾಗ ಪೂರ ಅರತ್ತು ತಿಪ್ಪು ಇಂಕ ಪೂರ ಬೆಚ್ಚ ಬೆಚ್ಚ ಇಂಚಿನ ಮತ್ತು ಸ್ಪೈಸಿ ಅದು ಬೆಚ್ಚ ಬೆಚ್ಚ ಇಪ್ಪುಡು ಹೊಲ ಬರ್ಸದ ಟೈಮಡು
ಚಾತನ ಅಮ್ಮನ ಕೈದು ಪನ್ಪಾಕ ಅಮ್ಮನ ಹೇಳ್ತು ಪನ್ಪಾಕತ್ತು ಅಮ್ಮ ತಿಂದದ್ದು ದಾದ ಮನ್ಪೇರು ತುಕ್ಕ ಸೊ ಎಂಚ ಆತನ ಕಂದ ಸೊ ಯಾನ್ ಮಂತೇನೆ ಯಾನ್ ಪಂಡ ಹೂ ಎಡ್ಡೆ ಅಪಚಿತ ಸೊ ತುಕ್ಕ ಕಟ್ಟೆ ಪನ್ಪಾಕನತ್ತು ಎಂಚಾದನಂದು ಶೇಂಕ ಕ್ಯಾಪ್ಸಿಕಮ್ ಇಜ್ಜಂಡು ಐಕಾದೆ ಅನ್ಮನಿ ಕಾಯಿಪುನ ಮುಂಚಿ ಕೊಂದಿತ್ತೆ ಸೊ ಇನ್ನು ಪಾಡ್ದೆ ಖಾರಜ್ಜಿ ಉಂಡುಲ್ಲ ಕ್ಯಾಪ್ಸಿಕಮ್ದ ಟೇಸ್ಟಿ ಚೂರು ಬಲೆ ಟೇಸ್ಟ್ ಹೊರ ಬನ್ನಿ ಹಾಂ ಹಾಂ ಫಸ್ಟ್ ಟೈಮ್ ಇಲ್ಲಡಿಂಚಿನ ಮನ್ಪನ ಪಡ ಮ್ಯಾಗಿ ಮಂತು ಆಯ್ತಾ ಅವಳ ಮನ್ಪಂದೆ ಒಂಜಿ ವರ್ಷ ಕರಿಂಡ ನಾನು ಮ್ಯಾಗಿ ಮನ್ಪಂದಿನಿ ನೂಡಲ್ಸ್ ಒಂದು ಫಸ್ಟ್ ಟೈಮ್ ಮನ್ಪನ ಗುಲಾಬ್ ಜಾಮೂನ್ ಅನ್ ಮತ್ತೆ ಎಂಕ್ಲ ಮಂತುನಕ್ಲೆ ಇಲ್ಲಡು ಒಂದು ಫಸ್ಟ್ ಟೈಮ್ ಎಂಕ್ ಏನ ಫ್ರೆಂಡ್ ತೆತ್ತುಂಡಲ್ಲ ಸಂತೇತು ಸೊ ಎಂಕ್ಲು ತೊಂಕ ಬಂದಾಂಡ ಇತ್ತದೆ ತೊಂದ 25 ರೂಪಾಯಿ ಆಯ್ತಾ ಕಮ್ಮಿ ಇಂತ వచ్చింది ಇತ್ತೆ ತೊಂದ ದುಡ್ಡಿಪ್ಪುನಾಗ ತೆತ್ತೊನ್ನ ಬುಗದನ್ನ ದುಡ್ಡಿಜ್ಜನ್ನಪಗ ಹಂಗ ಹೊಡತಿ ಸೋಕಾತಂಡು ಟ್ರೈ ಮಾಡ್ಲೇನಿಕ್ಕಿಲ್ಲ ಸಾಸ್ ಪೂರ ಪೋಡು ಉಜ್ಜಿ ಒಬ್ಬರ ಖರ್ಚು ಪಕ್ಕಡೆ ಪಾಂಡ ಟೇಸ್ಟ್ ಬರು ಆವಿಷ್ಯತ್ತು ಸೊ ಒಂದುಲ ಎಡ್ಡೆ ಟೇಸ್ಟ್ ಉಂಟು 5 ರೂಪಾಯಿದು ನಮಗೆ ಮ್ಯಾಗಿ ಮಸಾಲ ತಿಕ್ಕುನದ ಐನ್ನೇ ಪಾಡ್ಲೆಯಾ ಉಂಡು 1 2 3 ಮ್ಯಾಗಿ ಮಸಾಲದ ಅದನ್ನು ತಿಕ್ಕುನದ ವೆಯ್ಟ್ ಯಾ 1 2 3 ಟಾಪ್ ಅಪ್ ಮಸಾಲ ಒಂದು ದೇತೊನ್ನೆ 5 ರೂಪಾಯಿದು ಫ್ಲೈಟ್ ಪಾಡ್ನ ಎಂಚಾದ ಸೋಕದನ ಸೋಕಾತನ ಮ್ಯಾಗಿ ಸೋಕಾತನ ಮ್ಯಾಗಿ ತಾತೆ ಸೋಕ ಮ್ಯಾಗಿ ತಾತಿದೆ ಇಂಕ ತಾನೆ ಸೋಕಾತನ ದಯಬಣ ಫಸ್ಟ್ ಟೈಮ್ ಇಂಕ ನೂಡಲ್ಸ್ ಮಂತನೆ ಎಂಚಂದಿ ಗೊತ್ತಿಜಂಡು ಟ್ರೈ ಮಾಡ್ಲೇ ನಿಕ್ಲ ನಿಕ್ಕೆ ಗೊತ್ತಿಜನ ಗೊತ್ತಿಪೋ ಅನ್ನ ಸಿಂಪಲ್ ಆಯ್ತು ಟೇಸ್ಟಿ ಅದುಂಡು ಸ್ಪೈಸಿ ಅದಲುಂಡು ಸೊ ಯಾನ್ ಜಾಸ್ತಿ ಅದು ಏನು ಸ್ಪೈಸಿನೇ ತಿಂದ್ರೆ ಇಷ್ಟಪಡ್ಪ ನಾನು ಇಪ್ಪೇಟ ಪಂತೆ ಅನ್ನ ಕರಿನ ಸುಮಾರು ಲಾಬಿಟ್ ಪಂತೆ ಸ್ಪೈಸಿ ಬಣ್ಣ ಹಿಂಗೆ ಮಸ್ತ್ ಇಷ್ಟ ಅವು ಎಂಕ್ ತಿನ್ನರ ಆಜನ್ನ ಆತು ಸ್ಪೈಸಿ ಬಿಡು ಎಂಕ್ ಮಾಂಸ ಕಜಿಪಂತು ಖಾರ ಬಿಡು ಇಂಚ ಓಕೆ ಗೈಸ್ ಎನಿತಾಯಿ ಒಂಜಿ ವಿಡಿಯೋ ನಿಗ್ಲೆ ಕೋಲಾಂಡ್ ಇಷ್ಟ ಆದಿತ್ತರ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಇತ್ತನ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮಾಡ್ತಾರಂಡ ಆ ಕಮೆಂಟ್ಲ ಮನ್ಪ್ಲೆ ಓಕೆ ಎನಿತ ವಿಡಿಯೋ ನಿಟ್ಟಿಗೆ ಏನು ಮಾಡ್ತಂದ್ರೆ ಓಕೆ ಟೇಕ್ ಕೇರ್ ಬಾಯ್